ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲಾ? ಯಾನಂತೂ ಸೌಖ್ಯ. ಕಾಂಡೆ ಕಾಂಡೆ ಚಾಪುರ ಪರ್ದಾಂಡ್. ಚಾಪುರ ಪರ್ದಿತ್ತೆ ನಮ್ಮ ಪಿದಡ್ನಿ. ಸಂಕ್ರಾಂತಿ ಅತೆ ಇನಿ. ಅಂಚ ಎಂಕ್ಲ ಕುಟುಂಬನ ಒಂಜೊಂಜಿ ಕವರ್ಗ್ ಸಂಕ್ರಾಂತಿ ಕಟ್ಪೆರೆ ಕಟ್ಪೆರೆ ಪಂದುಂಡು. ಗೊತ್ತುಜಿ ಮಾತೆರ್ನೆಟ್ಲ ಉಂಡ ಅಂದ್, ಬಟ್ ಎಂಕ್ಲೆಟ್ ಉಂಡು. ಇನಿ ಎಂಕ್ಲ ಕವರ್ಗ್ ಕವರ್ ಪನ್ಪುನತ, ಇನಿ ಎಂಕ್ಲ ಕವರ್ಗ್. ಅಂಚಾದ್ ಮಮ್ಮಿ ಆಲ್ರೆಡಿ ಪೋತೇರು. ಯಾನ್ ಎಂಕ್ಲ ಮೇಡಮ್ ಉಲ್ಲೆರತೆ, ಮೇಡಮ್ ಲೆತೊಂಪೋಯರ ಪಂದು ಇಡೆ ಬತ್ತೀನಿ ಅಕ್ಕನಡೆ. ಮೇಡಮ್ ಲಕ್ಕದಿಜ್ಜಾಣಿ ಯಾನ್ ಬನ್ನಾಗ, ಕೋಡೆ ಕಂಬ್ಳ ಪೋತಿನಾರ್. ಅಲ್ಲೇನ ಮೋನೆ ತು ತೆಲಿಪು ಬಲ್ಲೆಡೆ. ಕೋಡೆ ಕಂಬ್ಳಕ್ ಪೋತಿನ ಅಲ್. ಇಡಲೆ ಇಡಲೆ, ಇಂಚಿ ತೋಜ್ಜವು. ಬನ್ನಿ. ಇದೆ ಇಂಚಿರ್ದಲೆ. ಕೋಡೆ ಕಂಬ್ಳಕ್ ಪೋತಿನ ಅಲ್ ಬಣ್ಣದ ಪಡ್ರಾಡ ಆಗ್ತದೆ. ಬಣ್ಣದ ಪದ್ರಾಡ್ ಆತುಂಡೋ? ಬಣ್ಣಗ ಪದ್ರಾಡ್ ಆತನಿಗೆ ಏನ ಬುಡ್ದು ಪೋತೀನಿ ಪಂತಿಂದ. ಅದು ಗೊತ್ತುಂಡೆ, ಎಂಕ ಕೋಡೆ ಬರ್ರಾಯ್ಜಿ ಪಂಡೆ. ಕೋಡೆ ಗಾಳಿಪುರ ಬರೋದುಂಡು, ಬೊಡ್ಚಿಲ್ಲ, ಕಾಂಡೆಲ್ಲ ತೊಂಪೋಪೆ ಅಂದ್. ಈ ಪೊಣ್ಣು ಯಾನ್ ಇನಿ ಕಾಂಡೆ ಬನ್ನಾಗ ಕೈಕಾರ ಕುತ್ತ ಮಂತ್ ಜೈದಲ್ಲ ಅವಳು ಟೆಲಿಫೋನ್. ಮತ್ತೆ ಶಿಯ ಬತ್ತಮೆ ಅಂತ ಒಂದುಲ್ಲ. ಕಾಂಡೆ ಪೋಯಿ ಚೀಚಿ ಲಕ್ವೆ 5 ಗಂಟೆ ಲಕ್ವೆ, 4 ಗಂಟೆ ಲಕ್ವೆ. ಇಲ್ಲಿ ಬೈದಿನಿ ಏನ್ ಮಗಂತೆ. ಎನ್ಮ ಗಂಟೆ ಗಣಲ ಬೈದೇತಿ ಏನ್ ಎನ್ಮ ಗಂಟೆ ನಾಗ ಬತ್ತು ಮೂಲು ಉಲ್ಲೆ. ಲಕ್ಕವೆ ಲಕ್ಕವೆ ಲಕ್ವಲ ಎಂಕ ಕಂಬ್ಳಲ್ಲಿ ಇದ್ದಿದಾಲಲ್ಲಿ ಅಂತ ಟಿವಿ ತೂ ಒಂದುಲ್ಲೆ. ಕಂಬ್ಳ ಮುಲ್ಪ ಗುರುಪುರಡ್ ಕಂಬ್ಳ ಉಲ್ಪ ಯವು ಫೋನಾಗ ತೊಷ್ಪವಲ್ಲಿಗೆ ಹೆಂಗ್ ಗೊತ್ತುಜಿ. ಅವರ ತೋಜುದೆ. ಅಂಚ ಅದು ಇತ್ತೆ ಎಂಕುಲ್ಲು ಪಿದಣ್ಣು. ಎಂಕ್ಲ ಕುಟುಂಬದಲ್ಲಿ ನಾನು ಆಲ್ರೆಡಿ ತೋಷ್ಪದೆ ಉಲ್ಪಯ. ನಮ್ಮ ಕುಟುಂಬದಲ್ಲಿ ಉಲ್ಪ. ಕೈ ಕಮ್ಮ ಮಿತ್ತು. ಮಿತ್ತು ಬೈರ್ ದಾದ ಪುದಾರು ಆ? ಕುಕ್ಕೇರಿ. ಆ? ಕುಕ್ಕೇರಿ. ಜೋರ್ ಬಲ್ಲೆ. ಕುಕ್ಕೇರಿ. ಎಸ್, ಕುಕ್ಕೇರಿಗೆ ಅಪ್ಪೆ ಬಂದು ಕೊರ್ನೆ ಆ ಬೆಟ್ಟಿ. ನಾನ್ ಪಂಡೆ ಕೈ ಕಮ್ಮದಲ್ ಮಿತ್ತು. ಕೈಕಮ್ಮದಲ್ಪ ಮಿತ್ತು ಬೈರಂದು. ಸೊ ಆಲ್ರೆಡಿ ಆನ ಎಂಕ್ಲ ಕುಟುಂಬದ ಭೂತದ ಬೊಕ್ಕ ಕೋಲದ ಪೂರ ಆಲ್ರೆಡಿ ವಿಡಿಯೋ ಪಾಡ್ದೆ. ಎನ್ನ ಒಂದು 3 ದಿಂಚ ವಿಡಿಯೋ ತೊಗೊಂತೀನಿ ಅಂಡ ಸಬ್ಸ್ಕ್ರೈಬರ್ಗ್ ಗೊತ್ತುಪ್ಪು. ಅಂಚೆನೆ thank you so much guys ಮಾತೆರೆಗ್ಲ, subscribe ಮಂತಿನಕ್ಲೆಗ್. ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ವ್ಲಾಗ್ ತೂವೊಂದುಲ್ಲಾರ್ ಒಂಜಿ ಲೈಕ್ ಅಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಇತ ಪಿದಾಡ್ನಿ ಯಾನು ಬರ್ತದೇವೆ. ಇತ್ತೆ ಗಂಟೆ ಎದ್ದು ಗೊತ್ತನೆ ಒರಂಬ ಕರಿಂಡು. ಈ ಪೊಣ್ಣುನ ಪಿದಾರ್ದು ಪುರಾನಾಗ ದಾದ ಪಿದಾರ್ದಲ್ಲ ದೇವರೇ ಗೊತ್ತು. ಅಂಗಿನಾಡು ನುಕುಲೊಂದು ಆಮೆಟ್ ಒಂಜಿ ಸೀಂಟು ಸೀಂಟು ತಿನ್ನೊಂದುಂಡು ತೋಷ್ಪಾಲಕ್ಕೆಂಚಿ ಮರವಾಯಿ ಪುಂಡಿ. ಓಕೆ, ಪಿದಾಡ್ಗನೆ. ಶಿಯಾನ ಜೀಜುಲ ತೊಂಪೋಯರು. ಜೀಜುಲ ಅಕ್ಲ ಸಂಕ್ರಾಂತಿ ಪೋಯರು ಮಿಜಾರ್ಗ್. ಇದನ್ನ ಇತ್ತೆ ಪೋಪುನಾಗ ಬೊಬ್ಬೆಡು ಕುಲ್ಲರಿತದ ಅದೇ ಮೇಡಮ್. ಬೊಬ್ಬೆಡು ಕುಲ್ಲರಿತದ. ಪಿದಾಡ್ಗನ ನಮ್ಮ. ಪೋಯ್. ಓಕೆ, ಪಿದಾಡುವ ಗೈಸ್. ಎಂಕುಲು ಅಲ್ಪ ಏನ ಮಲ್ಲ ಆಂಟಿ, ಇಲ್ಲಿ ಆಂಟಿ ಬೊಕ್ಕ ಏನ ಮೆಗ್ದಿ ಪೂರ ಪೋತಿರೋದು ಪೋಡ್ದೆ. ಅಪ್ಪ ನಾನು ರಿಕ್ಷೋಡ್ ಪೋನ ತೂಯ. ಅಮ್ಮನ ಯಾನು ಓಮಂಜೂರು ಗುಡಿ ಅತ್ತೆ. ಅಮ್ಮ ರಿಕ್ಷೋಡ ಮಾಮನೊಟ್ಟಿಗೆ ಪೋಯಿನ, ಮಲ್ಲ ಮಾಮನೊಟ್ಟಿಗೆ. ಅಂಚ ನನ್ನ ಪಿದಾಡ್ಗನ ಮಲ್ಲ, ಓಕೆನಾ? ಅಲ್ತಿರ್ದು ಬೊಕ್ಕ ನಮ್ಮ ಟೆಂಪಲ್ ಪೋಯಿ ಉಂದಲ್ಲ ಪೊಳಲಿಗ್. ಸೊ ಪೊಳಲಿದ ವಿಡಿಯೋ ಮುರಣೆ ಆಲ್ರೆಡಿ ಮಲ್ದೆಂಗ್ ಅತ್ತಯ್ಯ. ಕುಡದಾದ ದೇವರಂತುಯಾರ. ಸರಿ, ಮುರಣಿ ಸಂತೆ ತಿದ್ದಿರತ್ತ ದೇವರ ತಿಕ್ಕಜ್ಜೇಡ್ ತುಯ್ಯಾರ. ಇನಿ ದೇವರೆಂತುಯಾರ ಅತ್ತ ಮೇಡಮ್. ಯಾಪವರ ಶಾಲೆ ಶುರು ಆತಜಿಂದ ದಾಯ್. ಲಾಗ ಹುಟ್ಟುನ ಪೂರ ಕಮ್ಮಿ ಆಪುನದ. ಸಾಲೆ. ಅತ ಕಪ್ಪಾತಲ್ ಸಪ್ರಾತಲ್ ಅವೇನಿ. ಇಲ್ಲಡ್ಕು ಇಲ್ಲಡ್ಕುಂಡ ಒಂಜಿ ದೊಂಬುಡು ಗುಪ್ಪು. They ದೊಮ್ಮುಡೆ ಗೊಬ್ಬು ನೀ ಕುಲಾಯ್ ಕುಲ ಗೊಬ್ಬರ ಆಪುಜ ಇರೆಗ್. ಅವೆನ್ನಾಡು ನಾಲ್ ಪಟಕಿನ್ ಪೂರ ಪಟಕಿನ್ ಪಟಕಿ. ಉಂಡು ಪಟಕಿ. ಆ ನೀರು ಪನ ಪುಟ. ಅಂಚ ಓಕೆ ಗೈಸ್, ನಮ್ಮ ಇತ್ತ ಪಿದಾಡುವ. ಪಿದಾಡ್ದು ನಮ್ಮ ಅಲ್ಪ ತಿಕ್ಕುವ, ಓಕೆನಾ? ಬಾಯ್. See you, take. ಗೊಂಗ ಪಿದಾಡ್ನಿ, ರಡ್ಡು ಗೊಂಗನ ಪಿದಾಡ್ನಿ. ಇತ್ತ ಗಾಡಿ ಭೂಮಿ ಗಾಡಿ ಬಿಡ್ಪಾರೆ. ಎಂಗೊತ್ತು ಮಲ್ಲನ ಗಾಡಿ ಬರ್ತಿ. ಅದೇ. ಎಂಗೊತ್ತು ಸ್ನಾನ ಮಲ್ಲನ ಗಾಡಿ ಬರ್ತಿ. ಅಂದೆ ಇತ್ತ ಬಿಡ್ಲೆ ಹಿಂಗ್ ಬಚ್ಚುನ್. ಎಂಗೊತ್ತು ಬಿಡು, ಎಂಕ ಆರೆ ಕುಜಿದೆ ಗಾಡಿದ. ಓಹೋ, ಪಿರಾಡ್ ಕುಲ್ಲಾರೆ ಮಾತ್ರ ಬೊಕ್ಕ ಇರು. ಹಾ. ಹಾ. ಪೆಟ್ರೋಲ್ ಇಜ್ಜಿ ಮಗ, ಪೆಟ್ರೋಲ್ ಕಾಸು ಕೊಡ್ಲೆಯಾ? ನಡಿಚ್ಚಿ ಕಾಸು ಚಾಪಲ್. ಬಲ್ಲ, ಒಂದು ಸೆಲ್ಫಿ ಲೆಪ್ಪುಗ. Guys ಮಲಿಕಕ್ಕ ಮೂಲು ಚಾಪರೊಂದುಲ್ಲೇರು ಎನ್ನ ಮಲ್ಲ ಆಂಟಿ ಉಲ್ಲೇರು ಎಲ್ಲಿ ಆಂಟಿ ಪೂರ ಬಗೊಂದುಲ್ಲೇರು ಮೆಗ್ದಿ ಭುವಿ ಮಾಮು ಮಾಮು ಏನ ಮಾಮು ಮಲ್ಲ ಮಾಮು ಏರ್ ದೊಡ್ಡ ಆಯ್ ಪ್ರತಿಭಂಟಿ ಇರ್ನಲ್ಲ ವ್ಲಾಗ್ ಎನ್ನಲ್ಲ ವ್ಲಾಗ್ ಬಚಂಕಾಯಿ ಬಚಂಕಾಯಿ ಮೂರೊಂದು ಲೇರು ದೀರು ತಿರ್ಗಿಂಚಿ ಒಲ್ತ ದುಬೈದ thank you ದೀಪ ಮುಲ್ಪ ಅಲ್ಪರ್ದೊಂಜಿ ಕೈ ಇಲ್ಲಾರ್ದ ಸತ್ಯ ಇಲ್ಲಾರ್ದ ವಾ ಯಾಮ್ ಪೊಳಲ್ ಹಿಡ್ದು ನೀನಿ ಗೈಸ್ ಇಲ್ಲಡಾತಿನ ಬಚ್ಚಂಗೆ ತೂಲೆ ಕಲರ್ ತೂಲೆ ನೇಮ್ ಇಲ್ಲಡಾತೀನಿ ಪೊಳಲಿ ಜಾತ್ರೆ ಮಲ್ಪುನ ಈರ್ ಪಂತು ನಾನು ದುಂಬೆ ಕೊಯ್ನಾಗ ಬೈದ್ವತ್ತ ವ್ಲಾಗ್ ಮಲ್ಪಾರೆ ಗೈಸ್ ಪೂರಡಿ ಎನ್ಮ ತಾರೀಕಿಗೆ ಬತ್ತೀನಿ ಎನ್ಮ ತಾರೀಕಿಗೆ ಬತ್ತೀನಿ ದುಬೈ ದುಬೆ ಜಾತ್ರೆಗೆ ಪೊಳಲಿದ ಈ ಪೊಂಜೋತುಲೆ ಬಚಂಗಾಯಿ ಮನ್ನಾಗ ಇಡೀ ಬಚಂಗಾಯ್ದು ನೆನೆದಿತ್ತು ನೀನು ಎಂಕೊಂಜಿ ದಿರಿಂಗ್ ಕೊಂಜಿ ಕೊರಿಲ್ಲ ಅಮ್ಮಿಯ ಕೊರ್ಲೆ thank you ಮಸ್ತ್ ಚೀಪ್ ಉಂಡ ಆಂಟಿ ಎಡೆಂಡು ಚೀಪ್ ಉಂಡು ಶೋಕುಂಡೆ ಸೂಪರ್ ಎಂಚುಂಡಿಯಾ ಚೀಪ್ ಉಂಡಾ ಆಂಟಿ ಎಂಚುಂಡಿಯೇ ನೇ ಮೆಗ್ದಿ ನೇ ಎಲ್ಲಿ ಆಂಟಿ ಮಲ್ಲ ಆಂಟಿ ಆಂಟಿ ನೇನ ಮಾಮ್ ಮಾಮು ಪಚಂಗ ಇಂಚುಂಡಿ ಚಪ್ಪೇನಾ ಚೀಪೆಂಡು ಚೀಪೆಂಡು ಒಮ್ಮೆ ಚೀಪೆಂಡು ಆರು ತಿಂಪುನ ಚಪ್ಪೆಂಡಿಗೆ ಗೊತ್ತುಜಿ ಇತ್ತೆ ಇರ್ ಪೋತು ನೀರೇ ಪಂದಿ ಓ ಮಲಿ ಅಕ್ಕ ಪೋತು ನೀರೇ ಬಚಂಗಾಯಿ ತಿಕ್ಕುದುವ ಅಂದ ಅವಲ ಇಲ್ಲಡಾತಿನ ಬಚಂಗಾಯಿ ಗೈಸ್ ಇಂದೆ ಬಚ್ಚಂಕಾಯಿ ನಿಂಚ ತಿನ್ನೋಡು ಸೋಕ್ ಮಂತದು ಆರು ಅಲ್ಲೇ ಅಲ್ಲೇ ಮೆರ್ಲಕ ಚೂರಿ ಡುಂಗು ಮನ್ಪುನ ಅಲ್ಲೇ ಲತ್ತವೆ ಲತ್ತಿಗೆ ಇಲ್ಲೇ ಲತ್ತ ಇಲ್ಲೇ ಲತ್ತಿಗೆ ಇಲ್ಲೇ ಲತ್ತ ಮಲ್ಲ ಕೆಂಪುಂಟ ಬಚ್ಚಂಕಾಯಿ ತಿನ್ನೋದಿಲ್ಲ ಮನೆಲ್ದ ಮನೆಲ್ದ ದೀರು ದೀರು ದುಬೈಡ್ದು ಬೈದಿನ ಬಚ್ಚಂಕಾಯಿ ಚಪ್ಪೆ ಉಂಟು ಅಂಡಲ ಬಾಜಲಿ ಗೆಡ್ಡೆ thank you ಪುರಲ್ದ ಜಾತ್ರೆಗೆ ಪಾಡ್ನ ಬಚ್ಚಂಕಾಯಿ ಕೊಂಜೂನು ಸರಿ ತುಲೆ ಪುರಲ್ದ ಜಾತ್ರೆ ಮಾರೊಂದಿತ್ತರ ಕಮ್ಮಿಡಿಗೆ ಇಲ್ಲಿ ಕ್ಲೀನ್ ಕ್ಲೀನ್ ತೋಜರ್ನೆ ಬಲ್ಲಿ ಪಚ್ಚೆ ತೋಜರನೆ ಬಲ್ಲಿ ನಮ್ಮ ಪಿದಾಡಿಯ ಮುರ್ತೊಡ್ದು ಇತ್ತೆ ಟೆಂಪಲ್ ಪೋಂದುಲ್ಲ ಪೊಳಲಿಗ್ ರಿಕ್ಷಾಡ್ ಪೋತೊಡು ಮಮ್ಮಿ ದಾಯಕ್ ಕೂಡ ಅಲ್ಪ ಪೋದು ಅಲ್ಪ ಉಂತೋ ಚೇರು Okay. ಅಲ್ಲ ಬೆಳ್ಳಿ ಸೋ ಲಿಮ್ಕಲ ಒಂಜಿ ಪೆಪ್ಸಿಲದೆ ತೊನ್ನಿ. ಅಬ್ಬಾ, ಬೆಚ್ಚುಂಡು ಬುವಿ. ಸೀಟ್ ಬೆಚ್ಚ ಬೆಚ್ಚ ಎಂಚುಂಡಿಯಾ? ಎಂಚ ಕುಲ್ಲುವ? ಅಂತ ಸೀಟಿಗೆ ನೀರು. ಅಯ್ಯೋ, ಬೆಚ್ಚ ಬೆಚ್ಚ ಉಂಡು. ಹೇ ಗಾಯ್ಸ್, ಯಾನ್ ಎಕ್ಕಡ್ ಬತ್ತದ ಕಂಟಿನ್ಯೂ ಮಲ್ಪೊಡು ನೀನವೇ, ಬಟ್ ದಾದ ಗೊತ್ತುಂಡೆ, ಎಂಕ್ ಬಚ್ಚಿದಿತ್ತುಂಡು. ಈ ದೊಂಬುಗು ಫುಲ್ ಬಚ್ಚಿದ್ ಪೋದಿತ್ತುಂಡು. ಐಕ್ ಬೋಡಾದ್ ಬತ್ತದ್ದು ಜೆತ್ತಿನಿ. ಇಂದೇ ಎನ್ನ ಕೈ ದಾದುಂಡು ತುಲೆ, ಪೆಜ್ಜಕಾಯಿ. ಪೆಜ್ಜಕಾಯಿ ಪತ್ತುವೆ ಎಂಕಿತ್ತೆಂದು ಇಂಚ ಕೊಡಿಟ್ ಪತ್ತೆರ್, ಇಂಚ ಪತ್ತೆರ್ಲ ಪೊಡಿಗೆ ಆಪುಂಡು. ದೇಪಲ್ಲೆಗೆ ಪಾರ್ಂದುಂಡು ಫುಲ್ಲು ಪುಚಕ್ಕ ಆಪುಂಡು. ಅಂದಿತ್ತೆ ಪೊಡಿಗೆ ಆಪುಂಡು ಇಂಕ್. ಒಂದೆಂಕ್ ಪರ್ಂದ್ ತಿಂತಿನ ಅಭ್ಯಾಸ ಇಜ್ಜಿ. ಇನಿಯೇ ತಿಂಡೆ ಒಂಚೂರು ಅಕ್ಕನ ಅವ್ಲು ತಿಂದು ಬತ್ತೀನಿ. ಇಂಕ್ ಜೀಜು ಕೊರ್ನಿಂದೆ, ಎನ್ನ ಜೀಜು ಕಂತಿತ್ತೆರ್. ಒಂಜಿ ಮೂಜಿ ಪೆಜ್ಜಕಾಯಿ ದಾನ ಎತ್ತುಂಡು. ಅಂಚೆ ಇಂಕ್ ಪರ್ಂದ್ ತಿಂದ ಅಭ್ಯಾಸ ಇಜ್ಜಿ. ಎಕಾಡ್ ತಿಂಡೆ ಜೀಜು ಕೊರ್ನೇಟು, ಬಾರಿ ಟೇಸ್ಟ್ ಇತ್ತುಂಡು ಅವಿ. ಅಂಚ ಅದು ಒಂಜಿ ಪತ ಬತ್ತೀನಿ ನಿಕ್ಲೆಗ್ಲ ತೊಷ್ಪಾಗ ಪಂದ್ ಸಿಯಾನಿಂದೆನಿತ ಓಪನ್ ಮನ್ಪೆ. ತುಕ ಎಂಚ ಉಂಡು ಲೈಟ್. ಓಕೆ, ಎಲ್ಲು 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 ಪುಂಡು ನಮ್ಮ ಪಿಲಕ ಇಲಕ ನಿಲಿಯ ಇಂಜ ಮನ್ಪಿನಿ ಬಚ್ಚಿಲು ಪುಂಡು. ತುಕ ಓಪನ್ ಮನ್ಪುಗ. ಇಂದೆ ಓಪನ್ ಮನ್ಪೆಂದೇನು ನಮಕ್ ನಿಕ್ ದಾಲ ಬೋರ್ಡ್ ನಿಜ್ಜ. ಇಂಚ ಪೀಸ್ ಮನ್ಪುನಗರ ಬರೋದು. ಜಾಗ್ರತೆ ಕಂತೀನಿ ಅಂಕುಲ ಅಲ್ತುಡ್ದು ಅದಾಲ ಆಯರ ಬಲ್ಲಿ ಬಂದು. ಆಹಾ, ಉಂಟುಲೆ ಗೈಸ್, ಯಾನ್ ಒಂಜಿ ಟೇಸ್ಟ್ ಮನ್ಪೆ. ಶೋಕುಂಡಿ ಇಂದೊಂದು ಮಮ್ಮಿ, ಲೈಟ್ ಪುಲಿ ಅದು ಒಂತೆ ಚೀಪೆ. ಯಾನ್ ಕೆಲವರ್ನ ವೀಡಿಯೋ ಪೂರ ತೂತೆ ಮಾರೆ, ಅಕುಲು ಒರಾನೆ ದಿಪ್ಪುನಾಗ ಬರ್ಪುಂಡು. ಮಸ್ತ್ ಪರ್ಂದುದು ನಾಂದು ಡೌಟು. ಎಂಚುಂಡು? ಇಂದು ಗೈಸ್, ತುಲೆ ಪೆಜ್ಜಕಾಯ್ದ ಅಂಗಿ ಪೂರ ದೆತ್ತು ದಾಂಡು ಮಿತ್ತದ. ಐಕ್ ದಾದನ್ ಪುನಿ ಓಡು, ಮಿತ್ತದ ಓಡು ಪೂರ ದೆತ್ತು ದಾಂಡು. ಚೋಲಿ. ಚೋಲಿ, ಸಾರಿ. ಬಿತ್ತು ಬಿತ್ತವೆ ಮಿತ್ತದ ಚೋಲಿ ಪೂರ ದೆದ್ದಾಂಡು. ಇದೇ ಪುನು ಐಟ್ ಆಂಡ ಏತ್ ಟೇಸ್ಟ್ ಪಂಡ. ತಿನ್ನೋಡ ಇಂಚನೆ ತಿನ್ನೋಡ ಇಂಚ ಯಾನಿ ಇಂಚನೆ ತಿನ್ನೋಡು. ತಿನ್ಕಂದ ಆಪುಂಡು ದೇಪಂಡ. ಈ ಮೇಟ್ ಮಮ್ಮಿನಕ್ಲೆಗ್ಲು ಬಿಡತ್ತೆ. ನಿಕ್ಲೆ ಈ ಸೈಡ್ ಕೊರ್ಪ್ಯಾನು. ಶೋಕುಂಡಿ ಮಸ್ತ್. ಇಂಕೆಂತೂ ಪೆಳಕಾಯಿ ಮಸ್ತ್ ಇಷ್ಟ. ಈ ತಕ್ಕ ಈ ಪೆಜಕಾಯಿ ಪರ್ಂದು ಡ್ಯಾನ್ ಉಂಡತೆ. ಫಸ್ಟ್ ಟೈಮ್ ತಿನ್ಪುನು. ಕಡಲ ತಿಂಡೆ ಪಂಡೆ ಓರ, ಸೆಕೆಂಡ್ ಟೈಮ್ ರಿಪೀಟ್ ಮಲ್ತೊಂದುಲ್ಲ. ಈ ಕಡಲ ತಿಂಡೆ ಟೇಸ್ಟ್ ಇತ್ತು. ಒಂಥರ ಎಂಚ ಉಂಡು ಗೊತ್ತನೆ, ತುಳ್ಳುವೆ ಪೆಲಕಾಯಿ ಉಂಡತೆ ಮಮ್ಮಿ, ಅಂಚ ಪುಚಕ್ಕ ಹೋಗುಂಡ್ಲೈ ತಿನ್ನಗ. ತುಳುವೆ ಪೆಲಕಾಯಿ ಉಂಡತೆ, ಅಂಚ ಬಾಯಿಗೆ ಪಾಡಿನ ಪೆಟ್ಟಿಗೆ ಪುಚಕ್ಕದ ನಮಕ್ ನುಂಗೋಲಿ ಗೊತ್ತಾಂಡೆ. ಆಹಾ, ಅಮ್ಮಗಳ ಪಪ್ಪಗಳು ಒಂದೊಂದು ಯಾವ ಅಕುಲು ಎಲ್ಲಿ ತಿಂದುಪ್ಪೇರು. ಎಂಗ್ಲ ಎಡ ತಿಕ್ಕುಜಿನ್ ತಿಂತಾರೆಂದು. ಎಲ್ಲಿಯಪ್ಪನ ತಿಂತಿ, ಎಲ್ಲಿಯಪ್ಪನ ತಿಂತೆ. ಯಾರು ತಿಂತೀರಿ ಅಪ್ಪ? ಎಂಗುಲ್ ತಿನ್ನ ತಿನ್ಕ. ಏರಪುರ ಏರಪುರ ತೂದು ಇಷ್ಟ ಅಂಡು ಆಸೆ ಅಂಡ್ ಪಲ್ಲೆ ಬೆಜೆಕಾಯಿನು ಅಂಡ್ ಅಂಚಿನ ಕಾಯಿಲ ಕಂದೇರಿಗೆ ಜೀಜೋ. ಅವೇನು ದಾದ ಮನ್ಪರೆ, ದಾದ ಅನ್ಪರಿ? ಉಪ್ಪುಡ್ಬಾರ್ದು, ನೀರು ಬಾರ್ದು. ಉಪ್ಪುಡ್ಬಾರ್ದು, ನೀಡ್ಬಾರ್ದು. ಚಟ್ನಿ ಮನ್ಪರೆಗೆ. ಚಟ್ನಿ ಅಂಡಲೆ ಅಂತ ತಿಂತೆ ಏನು? ದೊಡ್ಡನ ಉಪ್ಪುನ ತಿಂತೀನಿ ಅದು, ಇಲ್ಲಿ ಉಪ್ಪುನ ತಿಂತೀನಿ ನೆನಪಿಂಕು. ದೊಡ್ಡವರ ಪಾಡ್ದಿತ್ತೇರು. ಪರ್ನನ್ ಮಾತ್ರ ಫಸ್ಟ್ ಟೈಮ್ ತಿನ್ನೋದಿಲ್ಲ, ಮಸ್ತ್ ಇತ್ತು. ಓಕೆ ಗೈಸ್, ಏನು ನಾನು ತಿಂದು ಮುಗಿಪೆ. ಅಂಚನೆ ವ್ಲಾಗ್ ಎಂಡ್ ಮನ್ಪುವೆ. ಇಷ್ಟ ಆದಿತ್ತನೆ ಎನ್ನ ವ್ಲಾಗ್ ಇನ್ನಿತ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಚಾನೆಲ್ಗ್. ನಿಗ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ನಿತಿಂಕ್ ಖಾಲಿ ಮನ್ಪೊಡು. ಸೊ ಐಕ್ ಬೋಡಾದ್ tata, bye, see, take care.